ಅತ್ತಿಗೆ ಇಲ್ಲಾಗ ಬತ್ತೆತ್ಯ ಆನ್ಸರ್ ವೈದಲ್ ಕಲ್ಕೊಂದಿಲ್ಲ ಸೋಪಾರ ಹಾಯ್ ಫ್ರೆಂಡ್ಸ್ ಎಂಚೆಲ್ಲಾರ ಮಾತ ಎನ್ನ ಮಗೆ ಬುಳ್ತೊಂದುಲ್ಲೆ ಅಜ್ಜಿಲ್ಲಾಗ ಪೋಯರ ಪಿದಾರ್ದೆ ಇತ್ತೆ ಪಂಡ ಅಜ್ಜಿಲ್ಲಡೆ ಪೋಡಾದ್ರೆ ಪಂಡ ಎನ್ನ ಅಕ್ಕ ಬಪ್ಪ ಬಂತಾರ ಅನ್ಸಿದ್ದಂಗೆ ಪೋತಿದ್ದೆ ಪೋಡಾದ್ರೆ ಆಗಿತ್ತೆ ಆಗ ಅಮ್ಮಸಾರ ಹಾಪನಿ ಪೋಯಿ ಇಂದು ಅಂಚ ಆಯ್ತಂಗ್ಲ ಪಿದಾರ್ದಿತ್ತೆ ಉಂಟುದನಂತೆ ನಾನು ಪೋಪುನಿ ಒಂಜಡೆ ಬರ್ಸಲ ಬರೋದುಂಡು ದುಲಿ ಬರ್ಸ ಬರೋದುಂಡು ಜೋರು ಬರ್ಸಾರೋದುಂಡು ಅಂಚ ಇತ್ತೆ ನನಗೆ ಪೋಪುನಿ ಉಂಡು ಬರ್ಸಲ ಬರೋದುಂಡು ಪೋಯರ್ಲ ಉದಾಸೀನ ಹಾಕೊಂಡು ಬರ್ಸಾಗ ಬೊಚ್ಚಿಂದ ತಾಪುಂಡು ಅಂಚತ್ತೆ ಪಿದಾರ್ದು ಹಾಕೊಂಡು ಇದು ನನ್ನ ಪೋಡಾತ್ರೆ ಆಯ್ ಕಲ್ಕೊಂದಿಲ್ಲ ಆಗ ಸೋಪಾರೋದುಂಡು ಪವನ್ ಅತ್ತಿಗೆ ಇಲ್ಲಾಗ ಬತ್ತೆತ್ಯ ಮನ್ಪುದಿ ಶೇಲದು ಪಪ್ಪನ ನದಿ ಅಕ್ಕನ್ನ ಆನ್ಸರ್ ವೈದಲ್ ಸೋಮವಾರ ರಜೆ పోయి మేల్ ఊరొచ్చి లూడద బుక్కు తోచి సరి ಪೂರ ಲೂಡಾಡು ಬಿಸಿ ಲೂಡಾಗ ಬಂದುಲ್ಲ ಒಂಜಿ ಅಮ್ಮನೆಲ್ಲ ಪೋದಾನ ಒಂಜಿ ಜಾಲಿ ಆಪುಂಡು ಲಾಯಕ್ ಆಪುಂಡು ಮಸ್ತ್ ಜನ ಒಲ್ಲೆರು ಒಂಜಿ ಪೂರ ಸೇರ್ದು ಒಂಜಿ ಲೂಡಾಗ ಒಪ್ಪುನಿ ಅಂಚತ್ತೆ ಎಂಕಲು ಲೋಡ ಗೊಬ್ಬ ಒಂದುಲ್ಲ ಅಂಚ ನನ್ನಲ ಅಂತೆ ಪರ್ತುಂಡು ಅಂಚ ಅವಲ ಇಲ್ಲಡೊಂಜಿ ಗಮ್ಮತ್ತಿತ್ತು ಅಂಚ ಪೋಯಿನಿ ಎಂಕಲು ಗಮ್ಮತ್ತು ಪಟ್ಟ ಪಾಡ್ದು ಜಾನು ಅಕ್ಕ ಇಂಚನೆ ಜೋಕುಲು ಅಕ್ಕ ಬೈದಾರ ಅಕ್ಕನ ಜೋಕುಲು ಒಳ್ಳೆರು ಅಂಚ ಏಪಲ ತಿಕ್ಕುಜ್ಜರತೆ ಮರಡೊಂಜಿ ಬಾರಿ ಖುಷಿಯಾನು ನನ್ನ ಮೆಗ್ಗಿ ಚಿಕ್ಕನ ಮಗ್ಗಿ ಇರ್ನ ಪುದಾರೆಂಚ ಪಲ್ಲೆ ಇರ್ನ ಪುದಾರೆಂಚ ಎಂಚ ಪುದಾರು ಪಲ್ಲೆ ಇರ್ನ ಯೂಟ್ಯೂಬ್ ಬರ್ಪುರು ಜಸ್ವಿತೆ ಅಂದೆ ಇರ ಎತ್ತನೇ ಕ್ಲಾಸ್ LKG UKG LKG ಇರು ದೂರ ಶಾಲೆಗೆ ಬಪ್ಪಿನಿ ಕಲ್ಲಡ್ಕಗೆ ಇರು ತಂಗಿನ ಪುದಾರ ಧನ್ವಿ ವನಸ್ ಮಲ್ತಾರೆ ನಿಮ್ಮೂಲೊಂಜಿ ಜಪ್ಪದಿರ್ತು ನಿಮ್ಮೂಲೊಂಜಿ ಮಂಗನ್ನೆ ಮಿತ್ತು ಬರ್ತಾವ ಒಂದುಂಡು ಜಪ್ಪ ಮೂಜಿ ಮಂಗನಕಲು ತೂವೊಂದುಲ್ಲೇರು ಇರ್ನ ಪುದಾರೆಂಚ ಧನಿಕ್ಷನೆ ಇರು ದೂರ ಶಾಲೆಗೆ ಬಬ್ಬಿನಿ ಅಂದೆ ಏತ್ನೇ ಕ್ಲಾಸ್ ಅಮ್ಮ ಶಾಲೆ ಬೊಪ್ಪುನಿ ಈರು ಶಾಲೆ ಬೊಪ್ಪುನಿ ಗೊತ್ತಿಜ್ಜೆ ಈರತ್ತೆ ಶಾಲೆಗೆ ಹೋಗುನಿ ಇಲ್ಲೊಂತಲ್ಲ ಆಯ್ತಲ್ಲ
ಇರ್ನ ತೆಮ್ಮ ಕಮ್ಮಿ ಅಂಡೆ ಇಜ್ಜೆ ಎಲ್ಲ ಶಾಲೆಗೆ ಹೋಯ್ರಂಡೆ ಉಂಡೆ ಇರು ಗುಡ್ಡು ಬಾಲ ಅವೇ ಓಕೆ ಫ್ರೆಂಡ್ಸ್ ಗಂಟೆ ಎಲ್ಲ 11 ಗಂಟೆ ಕರೀದುಂಡು ಅಂಚ ಯಾನಿಡೆಗೆ ಈ ವಿಡಿಯೋನ ಎಂಡ್ ಮಂತೊಂದುಲ್ಲೆ ಟೇಕ್ ಕೇರ್ ಬೈ ಬಾಯ್ ಗುಡ್ ನೈಟ್ ನೆಕ್ಸ್ಟ್ ವ್ಲಾಗ್